ಹಾಯ್ ಗೈಸ್ ಮಾತಾಡಕ್ಕೆ ನಮಸ್ಕಾರ ವೆಲ್ಕಮ್ ಬ್ಯಾಕ್ ಟು ಸಂದೇಶ್ ಸ್ಟ್ಯಾಂಡ್ಸ್ ಯೂಟ್ಯೂಬ್ ಚಾನಲ್ ಇನ್ನು ಪಿದಾರ್ದಿನ ದೂರ ಬಂದ ನಾ ಕುಡ್ಲ ಯೂನಿವರ್ಸಿಟಿ ಕಾಲೇಜ್ ಮಂಗಳೂರು ಯೂನಿವರ್ಸಿಟಿ ಕಾಲೇಜ್ ರವೀಂದ್ರ ಕಲಾಭವನಡು ಅಪ್ಪೆ ಅಂಜನೆ ಬಂಪಿನಂಚಿನ ಹೊಸ ಪ್ರಸಂಗದ ಸುರೂತ ಪ್ರಯೋಗ ಇನಿ ಸುಭಾಷಯ ಜೈನ್ ಮೇರ್ ಬರಿತಿನಂಚಿನ ಪ್ರಸಂಗ ಇನಿ ನಮ್ಮ ಕಲಾವಿದರು ಮಾತೆಲ್ಲ ಬರ್ಪೇರು ಅಂಚನೆ ಯೂನಿವರ್ಸಿಟಿ ಕಾಲೇಜ್ ಬಂದ ನಮ್ಮ ದುಂಬು ಬೇತೆ ಬೇತೆ ಕಾಂಪಿಟೇಷನ್ಗೆ ಮಾತ್ರ ಪೋಂದಿತ್ತೀನಿ ಕಾಲೇಜ್ ಲೈಫ್ NSS ಪ್ರೀ ಆರ್ಡಿದ್ದ ಸೆಲೆಕ್ಷನ್ ಅಲ್ಪನೆ ಬರೀ ಒಂದು ಶೋಕದ ಕಾಲೇಜ್ ಸರೌಂಡಿಂಗ್ಸ್ ಎಲ್ಲ ಆತೆ ಪೊರ್ಲುಂಡು ಇನಿ ಪಿದಾರ್ದಂತಿದ್ದೀನಿ ಕುಡ್ಲ ಯೂನಿವರ್ಸಿಟಿ ಕಾಲೇಜ್ ಅಪ್ಪ ಅಂಜನ ಬರ್ಪಿದ್ರ ಪ್ರಸಂಗ ಪಿದಾರ್ದಂತೀನಿ ಪೋಯಾತ ಏಪಲ ಪಂಪಿಲಕನೆ ಹೆಲ್ಮೆಟ್ ಪಾಡ್ದೆ ಪಿದಾಡ್ಲೆ ಬೈಕ್ಡು ಬೊಕ್ಕ ಕುಡಂಜಿ ಸಜೆಷನ್ ಮಾಡಿ ಎರಡು ಲಾಂಗ್ ಟ್ರಾವೆಲ್ ಮಾಡ್ಕೊಂಡು ಕ್ಲಿತ್ತಂಡ ಬ್ಯಾಗ್ ಇಂಚ ಫ್ರಂಟ್ ಸೈಡ್ ಪಾಟ ಟ್ರೈ ಮಾಡ್ಲೇದು ಅಯ್ಯ ಬಂದ ನೀನು ಮಾತಾಡೋಕ್ಕೆಲ್ಲ ಅಭ್ಯಾಸ ಇರಲ್ಲ ಬಂಗೊಂಡು ಇಂದು ಕೆಲವು ಕೂಡ ಹೆಂಗೆ ಹೆಲ್ಪ್ ಆಗ್ತಾನೆ ಎಂಚ ಬಂದಂಡ ಓಲಂಡಲ್ಲ ಆಕ್ಸಿಡೆಂಟ್ ಆನಾಗ ನಮ್ಮ ಫಸ್ಟ್ ಬಾಡಿದ ಈ ಪೋರ್ಷನ್ ಏನಿಡ್ದ ಹತ್ರ ಬಾಡಿ ಫ್ರಂಟ್ ಪಾಡ್ದಿತ್ತಂದ ಅವಾಗ ಫಸ್ಟ್ ಬ್ಯಾಗ್ ತಿಕ್ಕು ನಮ್ಮ ಬ್ಯಾಗ್ದ ಮೇಡ್ಲು ಚೂರು ಟ್ರಾವೆಲ್ ಮಾಡ್ಪ ಯಾನ್ ಎಂಜಿನ ಬಂಡಲ್ಲ ಅವು ಎಕ್ಸ್ಪೀರಿಯನ್ಸ್ ಬಂದ್ಪಿನಿ ಕೆಲವು ಕೊಟ್ಟು ಮಸ್ತ್ ಹೆಲ್ಪ್ ಮಾಡ್ತದೆ ಇಂದು ಟೆಕ್ನಿಕ್ ಲೆಟ್ಸ್ ಗೋ ಬೈಕ್ಡ್ ಪೋನಾಗ ಯಪ್ಪಲ ಸ್ಟ್ಯಾಂಡ್ ದೆಪ್ಪರೆ ಮರ ಪೊಚ್ಚಿ ಹೆಚ್ಚಿನ ಮಲ್ಪುನ ಮಿಸ್ಟೇಕ್ ಅವು ಕುಡಂಜಿದಾದ ಪಂಡ ಟರ್ನ್ಡ್ ಏಪಲ ಓವರ್ಟೇಕ್ ಮಲ್ಪರೆ ಪೋಚ್ ಟರ್ನ್ಡ್ ಓವರ್ಟೇಕ್ ಮಲ್ಪರೆ ಪೋಂಡ ದಾದಾಪುನ ಪಂಡದಾಂಡ ಎದುರ್ದ ಗಾಡಿ ನಮ್ಮ ಎದುರುಗು ಬತ್ತಿ ಬಕ್ಕನೆ ನಂಗೆ ಗೊತ್ತಾಪುನಿ ಐಡ್ದುಂಬು ನಂಗೆ ಗೊತ್ತಾಪುಜಿ ఒక ಸ್ಪೀಡ್ ಇತ್ತಂಡ ಆಕ್ಸಿಡೆಂಟ್ ಆಪುನ ಚಾನ್ಸಸ್ ಜಾಸ್ತಿ ఒక ಮಸ್ತ್ ಸ್ಪೀಡ್ ಪೋಚಿ ಏನಲ್ಲ ಸೇರ್ಸದು ನಿಕ್ಲೆ ಮಾತ್ರ ಹತ್ತಾವು ನಂಗೆ ಪಿದಾಡ್ನಾಗ ಅಮಸರ ಪೂಜಿ ಪಿದಾಡಿ ಬೊಕ್ಕ ಬೈಕಡು ಕುಲಿಬೇಕು ಜೋರು ಅಮಸರ ತುಲೆ ಏತು ಶೋಕದ ರೋಡ್ ತುಲೆ ಏತು ಶೋಕದ ಪ್ಲೇಸ್ ತುಲೆ ನಮ್ಮ ಓಲೋಲು ಗಟ್ಟಗೆ ಮಾತ್ರ ಟೂರ್ ಹೋದು ಎಂಚಿನ ಗುಡ್ಡೆ ಮಾರೆ ಅಂಚೆ ಇಂಚ ಮಾತ ಬನ್ನಿ ಆ್ಯಕ್ಚುಲಿ ನಮ್ಮ ಊರೇ ಮಸ್ತ್ ಪೊರ್ಲುಪ್ಪುಂಡು ನಮ್ಮ ಪೋನಾಗ ಐನು ಅದ ನಮ್ಮ ಊರದ ಪೊರ್ಲು ನಮ್ಮ ಎಂಜಾಯ್ ಮಲ್ತೊಂದು ಪೂಜಾ ಒಂಜಿ ನಮ್ಮ ಮಲ್ಲ ಸಮಸ್ಯೆ ನಮಗೆ ನಮ್ಮಡೆತ್ತಿನ ಪೊರ್ಲು ದೋಜಾರ ನೆಂಜಿ ಏಪಲ ಬೇತೆ ಊರು ಬೇತೆ ಜನಕ್ಲು ಬೇತೆಗಳು ಎತ್ತಿನ ಮಾತ್ರ ನಂಗೆ ಪೊರ್ಲು ದೋಜಿ ಹೆಚ್ಚಿನ ಸಮಯ ಪಿದಾಡ್ನಾಗನೇ ಲೇಟ್ ಆದುಪ್ಪುಂಡು ನಮ್ಮಲ್ಲದ ಅನ್ಪಂಡ ಅಮಸರ ಪೋಪ ಲೇಟ್ ಅಂಡ ಎತ್ತುನೆ ಆತೆ ಪೊರ್ತುಗು ನಮ್ಮ ಇಡೀ ಟೆನ್ಷನ್ ಪೋಪ ನಮ್ಮ ಪೋಪಿನ ಜರ್ನಿನ ಎಂಜಾಯ್ ಮಲ್ಪುಜ ನಮ್ಮ ಸುತ್ತ ಏತೇತು ಶೋಕದ ನೇಚರ್ ಪುಂಡು ಐನ್ ಮಾತ್ರ ತೂದು ನಮ್ಮ ಎಂಜಾಯ್ ಮಲ್ತಂದು ಪೋಪ ಜನ ಲೈಫ್ ಉಡ್ಲ ಅಂಚನದ ಬಲಿಪುಣಿ ಆ್ಯಕ್ಚುಲಿ ನಮ್ಮ ಡೈಲಿ ಪೋಪಿನ ನಮ್ಮ ಲೈಫದ ಜರ್ನಿನ ಎಂಜಾಯ್ ಮಾಡ್ಬೋದು ನಮ್ಮ ಇನಿ ಎಲ್ಲದ ಬಗ್ಗೆ ಎಲ್ಲಂಜಿದ ಬಗ್ಗೆ ಲಂಜಿ ಐತ ಮನದನಿದ ಬಗ್ಗೆ ತಿಂಕ್ ಮಲ್ಪುನೆಟ್ರೆ ನಮ್ಮ ಲೈಫ್ ಹೋಗು ಬಲ್ತೊಂದು ಪೋ ಆ್ಯಕ್ಚುಲಿ ನಮ್ಮ ಏಪಲ ನಮ್ಮ ಪೋಪಿನ ಜರ್ನಿನ ಎಂಜಾಯ್ ಮಾಡ್ಬೋದು ರೋಡ್ ದಾಂಡಲಾತೆ ಲೈಫ್ ದಾಂಡಲಾತೆ ಯಾಂಪನ್ನ ಮಾತ್ರೆಗಳ ಸರಿ ಆವಡೊಂದಿಲ್ಲ ಇಜ್ಜಿ ಮತ್ತೆ ಮಾತೆಲ್ಲ ಸರಿ ಆವಡೊಂದಿಲ್ಲ ಇಜ್ಜಿ ಯಾಕಲೇ ಅಂಜ ನಮ್ಮ ಎನ್ನೆರ್ಲ ಆಪಜ್ಜಿ ಮಾತೆಲ್ಲ ನಮ್ಮ ಲೈಕ್ ಮಾಡ್ಕೊಂಡು ಗಂಟೆಗೆ ಆಟ ಉಂಡು ಬಣ್ಣೆಗೆ ಮೂಜಿ ಗಂಟೆಗೆ ಇಡ ಬತ್ತಿ ಎತ್ತದ ಮೂಲು ಯೂನಿವರ್ಸಿಟಿ ಕಾಲೇಜ್ ಮ್ಯಾಂಗ್ಳೂರು ಉಲ್ಲ ಆಲ ಆದಿಜ್ಜಾಂಡ್ ಇತ್ತೆ ಮಾತಂದೆ 4 ಗಂಟೆ ಮಂದಿ ಹೆಚ್ಚು ಕಮ್ಮಿ 5 ಗಂಟೆ ಆಪಿನೆಟ್ಟು ಉಂಡು
ಅಂಕಲ್ ಮತ್ತೆ ಬಣ್ಣ ಕುಲ್ದೇರಿ ಎನ್ನ ಬಾಕಿ ಅವು ಕುಸಿಟ್ಟು ಯೂನಿವರ್ಸಿಟಿ ಕಾಲೇಜ್ ಮ್ಯಾಂಗ್ಳೂರ್ ಎಂಗಳು ತುಂಬು ಒಂಜಿ ಕಾಲ ಡಿಡೆಗೆ ಬರೋಂತ NSS ಕ್ಯಾಂಪ್ಗೂ NSS ಪ್ರಿಯಾರಿಟಿ ಸೆಲೆಕ್ಷನ್ಗೂ ಕಾಂಪಿಟೇಷನ್ಗೆ ಮತ್ತು ಸುಮಾರು ಸಾರಿ ಬೈದೆ ಇಡೀ ಮುಲ್ಪರ್ದು ಸೆಲೆಕ್ಟ್ ಆದ ಬ್ಯಾಂಗ್ಳೂರ್ ಓದಿತ್ತ ಇವರು ಬಾರಿ ಓದ್ತಾ ಇದ್ದಾರೆ ದಾದೆ ಓವು ಎಕ್ಸಾಮ್ ಇರ ಹಾಂ ಓವು ಎಕ್ಸಾಮು ಸ್ಪೆಷಲ್ ಎಕ್ಸಾಮ್ ಖಾಲಿ ಸೀನ್ ಲಿಸ್ಟ್ ಎಲ್ಲ ಪದ್ಯದ ಲೈನ್ ಉಂಡು ಮಾತಾಡ ಲಂಚನೆ ಮೇರೆ ಗಂಗಣ್ಣೆ ಅಂಕಲ್ ಆಟ ಗೊಬ್ಬವೇರು ಚೂರು ನಾಚಿಗೆ ಆಗ್ತದೆ ಇರ್ನದಾದೆ ಸುರುಕು ದೇವೇಂದ್ರನ ಬೊಕ್ಕ ವಾಯುನ್ ಮಾಸ್ಟರ್ ಹೇಳ್ತಾ ಇದ್ದಾರೆ ಮಾಸ್ಟರ್ ಬಣ್ಣ ಸರಿ ಕೇಳಲಿ ಎನ್ನ ಬದದು ಮೇಕಪ್ ಆಂಡು ಇನ್ನು ಆ್ಯಕ್ಚುಲಿ ಏನು ಮೆರನ್ ಸುಮಾರು ಸಮಯದಿಂದ ನಾಡೊಂದಿತ್ತೆ ಎಂಕಲ್ ದುಂಬು NSSಗೆ ನ್ಯಾಷನಲ್ ಅವಾರ್ಡ್ ದತ್ತೊಂಡ್ರೆ ಪೋನಾಗ ಎಂಕ್ ಮೊಕಲು ರಡ್ಡು ಸೆಟ್ ಅಂಗಿ ಚಪ್ಪಲ್ ಮತ್ತು ಎತ್ತು ಕೊಡ್ತೇವೆ ಐದು ಮಾದ ಮರಪೆರೆ ಜಂಗ್ಲೇಪಲ ಸರ್ ಇರಂಥದ್ದು ಮಸ್ತ್ ಖುಷಿ ಅಂಡು ಅಪ್ಪಗ ಎಂಕ್ಲ ನ್ಯಾಷನಲ್ ಅವಾರ್ಡ್ ದತ್ತೊಂಡ್ರೆ ಡೆಲ್ಲಿಗೆ ಬೋಪಿನ ಕೊಡ್ತುಡು ನಿಕ್ಲ ಆಫೀಸಲ್ಲಿ ಎತ್ತದು ರಡ್ಡು ಶರ್ಟ್ ದೆತ್ತು ಕೊಡ್ತು ಚಪ್ಪಲ್ ದೆತ್ತು ಕೊಡ್ತು ಹೆಂಗೆ ನೆನ್ಪುಂಡು ಮಾತ ಮಸ್ತ್ ಖುಷಿ ಅಂಡು ಸರ್ ಬೊಕ್ಕ ಎಂಚಲ್ಲ ಸೌಖ್ಯ ತೊಂದರೆ ಬೊಕ್ಕ ಎಂಚ ಒಂದು NSS NSS ತೊಂದರೆ ಸರ್ಕಾರದ ಎಂಚಿನ ಆದೇಶ ಉಂಡು ಐತ ಪ್ರಕಾರ ಒಂದೇ ಹೋಗ್ಕೊಂಡು ಹೆಚ್ಚಿನ ಪ್ರಯತ್ನ ಕಮ್ಮಿ ಆಗ್ತದೆ ವರ್ಕ್ ಹೆಂಗೆ ನಿಕ್ಲ ಮತ್ತೆ ತೂನಾಗಿತ್ತ ತುಂಬುದ ಇನ್ನು ನಾನು ಇಡೆ ಒಯ್ದಿನ ಮೂಲು ಪ್ರಿಯಾರಿಟಿ ಸೆಲೆಕ್ಷನ್ ಗಿಡ ಓದ್ತಿತ್ತು ಅವೇ ಇನ್ನು ಯಕ್ಷಗಾನೋಡು ನಿಖಲ ಮೇಳ ಬಂದು ಗೊತ್ತಾಯ್ನಟ್ಟು ಈಗ ನಾಡೊಂದು ಬರ್ತೀನಿ ಬೇರೆ ಯೂನಿವರ್ಸಿಟಿ ಕಾಲೇಜ್ NSS ಆಫೀಸ್ ಡುಪ್ಪುನಿ ಮಾಧವ್ ಸರ್ ಫುಲ್ಲು ನಮ್ಮ ಮ್ಯಾಂಗ್ಳೂರು ಯೂನಿವರ್ಸಿಟಿ NSS ಎಂಗ್ಳು ಉಪ್ಪುನಗಲಿತ್ತೀರು ಆನಿಲಿತ್ತೀರು ಇತ್ತೆಲ್ಲರು ಬಾರಿ ಒಂಜಿ 2 ಜನ ಕೂಡ ಮೇಡಮ್ ಉಳ್ಳೇರು ಹೆಂಗೆ ಕರಡೆಲ್ಲ ಬಾತಿರ್ತಾನೆ ಆ್ಯಕ್ಚುಲಿ ಏನು ವೇಷ ಮಲ್ತಾಳು ಭಾರಿ ಖುಷಿ ಅಣ್ಣ ಸರ್ ಈ ಕಡೆ ಬಾತಿರ್ತೀನಿ ಥ್ಯಾಂಕ್ ಯು ಆಶೀರ್ವಾದ ಇಲ್ಲಿ ನಮ್ಮ ಭಾಗವತರಿದ್ದಾರೆ ಸುದೇಶ್ ಹೆಗ್ಡೆ ಕುತ್ತೆತ್ತೂರು ಅಂತೇಳಿ ವಿಜಿತ್ ಶೆಟ್ಟಿ ಆಕಾಶ್ ಭವನ ಸುಮಾರು ತುಳು ಪ್ರಸಂಗ ಯಕ್ಷರಂಗ ಕೊಡ್ತಿನಾರು ವಿಜಿತ್ ಶೆಟ್ಟಿ ಆಕಾಶ್ ಭವನ ಸರಿ ತೂಲೆ ತೂದು ಪರಮಾತೆರ್ಲ ಯಾರು ತೂತಿದ್ದಾರೆ ಮೇರು ಸುಧಾಸ್ ಆಚಾರ್ಯ ಕಾವೂರು ಚೆಂಡೆಯ ಗಂಡುಗಲಿ ಇವರು ಭರವಸೆಯ ಪ್ರತಿಭೆ ತುಂಬ ಖುಷಿ ಆಗ್ತಾ ಇದೆ. ತುಳುವಲ್ಲಿ ಮೊದಲನೇ ಪೌರಾಣಿಕ ಪ್ರಸಂಗ. ಈ ಹಿಂದೆ ಬೇರೆ ಪ್ರಸಂಗ ಕಾಲ್ಪನಿಕ ಹಾಗೂ ಪೌರಾಣಿಕ ಕನ್ನಡದಲ್ಲಿ ಬರೆದಿದ್ದೀನಿ ಸಾಕಷ್ಟು. ತುಳುವಲ್ಲಿ ಪೌರಾಣಿಕ ಮೊದಲನೇ ಪ್ರಸಂಗ. ಸಾಹಿತ್ಯದ ಅಭಿರುಚಿಯಿಂದ ಬರೆದಿರೋ ಅಂಥದ್ದು. ಸೊ ಕತೆ ಯಾವ ರೀತಿ ಪ್ರೆಸೆಂಟ್ ಆಗುತ್ತೆ ಅಂತೇಳಿ ಗೊತ್ತಿಲ್ಲ. ಸಾಕಷ್ಟು ಜನ ವಿಮರ್ಶೆ ಮಾಡೋರು ಇರ್ತಾರೆ. ಆದಷ್ಟು ಪ್ರೋತ್ಸಾಹ ಕೊಡೋ ರೀತಿಯಲ್ಲಿ ನಿಮ್ಮ ವಿಮರ್ಶೆ ಇರಲಿ ಅಂತೇಳಿ ಕೇಳ್ಕೊಳ್ತಾ ಇದ್ದೀನಿ. ಥ್ಯಾಂಕ್ ಯು.